ನಿತ್ಯ ಕಚ್ಚೊಲ್ಲೆನ ಮಾತ ಮುಗಿತುದು ಸಭೆತ್ತು ಪ್ರವೇಶ ಬಂದ ಮುಂಡದ ಮಿತ್ತು ಮುತ್ತುದ ಮುಂಡಾಸನದಿ ರಕ್ತ ಸಿಂಹ ನಡು ಕುಂತು ಮುತ್ತುದಂಚಿನ ಪಾತ್ಯರ ಪಂಚಿನ ಗಣರಾಜ ಅರಸು ಮೇರೆಗೆ ಜಯ ಮಾಡಿ ಪಂತ್ರ ಜಯಘೋಷ ಮನಸ್ಸಿಗೆ ನೆಮ್ಮದಿ ಒಕ್ಕಲು ಸಕ್ಕಲೆಗೂ ಓಡಾಡಿನ ಆಳ್ವಿಕೆಯನ್ನು ಒದಗಾದು ಸಂತೋಷ. ಸತ್ಯ, ಧರ್ಮ, ನ್ಯಾಯ, ನಿಷ್ಠೆ ಒಂದು ಈ ಮುಚ್ಚೋಡಿ ಮೂರು ಈ ತನಕ ಹಿರಿಯರು ಮಾಡಿದ ಸಾಧಕರ ಮನಸ್ಸಿಗೆ ನೆಮ್ಮದಿ ಉಂಟು. ಆದರೆ ಇಂಥ ದಿನದ ವಿಶೇಷತೆ ನಾನು ಸಿರಿಬಾಲೆ ಬಂದನಿಗೆ ಸಿರಿ ಪರಮೋನ್ ಇನಿಯೋ. ಮಂತ್ರಿ ತವರ ಮನೆ. ಒಂಜೇ ಒಂಜಿ ಬಾಲೆ ಬರ್ರ ಗಂಟದ ಪೊಣ್ಣು ಬಾಲೆ ದೇವೇರು ಕೊರ್ನವು ಪಡೆದ ಅರ್ಧ ಬಿಡ್ತೀನಿ ಸಾಕಿದ ಮಲ್ಲ ಬಲ್ಲೆ పొత్తుకు సరి అయిన పరవసరవు బాలేను పోలు వంటి కారణంగా హైకుల మద్దకు కడపుడుతు కొడుతున్నాయి. వాళ్ళ పూర్వతో సమయాన్ని అంటే ఇని మత్తు నచ్చిన వర్తమాన ಬಾಳೆ ಅಂతుನ ನಿಷೇಧಿ ಅಂತ ಅದನ್ನು ಪಿರ ಬುಡುಗಲೆತ್ತಂದು ಪೋಲಿ ಇವತ್ತು ಎತ್ತೊಂದು ಬರ್ರೆ ಬಂದು ಅಜ್ಜ ನೀತಿಗೆ ಏನಾದರೂ ಈ ಓಲೆ ಮಾಡಿ ಬದುಕು ಕೊರಚಿನ ಓಲೆನ ಹುಟ್ಟುವ ತುಲಗ ಮಾಡುವುದ ಯತಿರಾಜನ ಓಲೆ ಸಂಬಂಧಡು ಕಾವಿ ಅಂಡ್ ಅಪ್ಪಗಪ್ಪಗ ಓಲೆನು ಬರದು ಕಡಪು ತಂಡದ ತಂದು ಲಡೈಗೆ ಬರ್ತದೆ. ಎಲ್ಲ ಊರನ್ನು ಸ್ವಾಧೀನ ಮಾಡಿಕೊಡುವಂತ ಒಂದು ಆಸೆ ಬರ್ತನಪ್ಪ ಪುರ ಪೆಟ್ಟು ತಿಂದೇ ಬಂದಿ ಅಂದ್ರೆ ಇನಿಕಾಲಗೆ ಬಾಲೆನಿಲೆ ತಂದು ಬರಬಹುದು ನಿರಜಾರಿ ಅಂತ ಲಡೈದ ಕಾಲಕ್ಕೆ ಗೋಡಿದು ಕುಳಿರೆ ಮಂದ ಐಕು ಕೂಡ ಉರತ್ತ ಮಂತ್ರುಲ ಮಂತವರಿನ ಬಾಲೆನಿಲೆ ತಂದು ಬರ್ರೆ ಗುರುಮಠಕ್ಕೆ ಕಡಪುದೆ ದಂಡದ ಬೋಡ ನೆಚ್ಚಿನ ಜನಮಂದಿರನ್ನು ಸೇರ್ಸಾದು ಲಡೈದ ಕಡಪು. ಪರಶುರಾಮ ಸೃಷ್ಟಿ ತುಳುನಾಡ ಮಣ್ಣುಡು ಪುಣ್ಯಭೂಮಿ ನಂಚಿನ ಧನ್ಯಭೂಮಿ ನಂಚಿನ ಮಾಡುವುದಾರಸು ಯತಿರಾಜರಿಗೆ ಜಯವಾಡು ಜಯಘೋಷದ ಪಾತ್ರೆಗೆ ಮನಸ್ಸು ಸಂತೋಷ ಬಂದುಂಟು. ಈ ಓಲಗು ಚಾವಡಿ ಪಟ್ಟಂಚಿನ ಕೊಟ್ಟು ಮಾತಾಡ್ತದ್ದು ಜಯಘೋಷದ ಉದ್ಗಾರದ ಸಂತೋಷದ ಉದ್ಗಾರಕ್ಕೆ ಮನಸ್ಸು ಭಾರಿ ನೆಮ್ಮದಿಯ ಬಂದುಂಟು. ಅವಳ ಕ್ಷಣ ಕೊಡುತ್ತೆ ಎನ್ನ ಅಪ್ಪಾಜಿ ಈ ಊರ್ದ ಮಾಡುವುದ ಅಧಿಕಾರ ಎನ್ನ ಕೈ ಬರ್ತದೆ ಅನ್ಬೇಡ ಸಂತೋಷ ಉಂಟು. ಆಂಡ ಎನ್ನ ಅಪ್ಪಾಜಿನ ವಾ ಧರ್ಮ ನಡೆಸ್ತೀರ ಆ ರೀತಿ ನಡೆದದ್ದು ಬರೋದಿಲ್ಲ. ವೈಕುಲ ಕುಂದು ಕೊರತೆ ಮತ್ತೆ ಮದಿಮೆಲ ಮಂದಿರ ಬರ್ಲಗಟ್ಟು ಸಂಸಾರ. ಗೊತ್ತೊಂದಿತ್ತು ದಾದ ಮಂಡಲಲ್ಲಿ ಅದನ್ನು ಒತ್ತೊಂದಿಚ್ಚಿನ ಭಾಗ್ಯ ಕಿಚ್ಚಾದುಕೊಂಡೆ ಪಂಪಿಂಚಿನ ಮನಸ್ಸಿಗೆ ನಮ್ಮ ಒಂದು ಬೇಜಾರಾವುದುಂಟು. ಆಡ ದಾದ ಮಂಡಲಲ್ಲಿ ರಡ್ಡು ಜೋಕರನ್ನು ಕೈ ಕೊಡ್ತದೆ. ಈ ಲೋಕ ಪರಲೋಕ ಸಂಧಿಯದು ಒಂಜಿ பொண்ணு ಬಾಲೆ ಒಂಜಿ ಆಣು ಬಾಲೆ. ಒಂದು ಬಾಲೆಗೆ ಚಂದ್ರಿಕೆ ಬಂದ್ರೆ ಮೊದಲದಿದ್ದೆ, ಆಣು ಬಾಲೆಗೆ ಗೋಣೆ ಬಂದ್ರೆ ಮೊದಲದಿದ್ದೆ. ಅಣ್ಣ ಎಲ್ಲೇ ಮಗನ ಗುರುಮಠ ಕಡಪುಡ್ದು ಕೊಡ್ತೆ ಗೋಡೆ ವಿದ್ಯಾಭ್ಯಾಸ ಗುರುಮಠ ಕತ್ತೊಂದಿಲ್ಲ. ಅಂಚ ಗುರುಕುಲದ ಗುರುಕುಲ ಕಂಡೇರು ఆయన ఇప్పుడు కత్తాడు ఆయనది ಬೇಕಾಗಿಲ್ಲ ತಂದು ಕೋಲಿ ಪಂಪಿನ ವಿಚಾರಣೆ ಬಂದಿರು. ಯಾನು ಮತ್ತು ಬಿದರ್ ನನ್ನ ರಾಜ್ಯದ ವಿಚಾರಣೆ ಯಾನು ಬಿಲಪುರ ಚಂದ ಐಕ್ಯ ಬೋರ್ಡ್ ವ್ಯವಸ್ಥೆ ಮಾಡ್ಕೊಡು ಏರನ್ನು ಕಳ್ಕೊಂಡು ಯೋಚನೆ ಮಾಡ್ಕೊಂಡು ಎನ್ನುವಳೆ ಬೇರೆ ಮಾಡ್ತಾರೆ. ಮಾದೇಶ ಬಂದು ಹಿಂದಿ ಬಂಡರಡ್ಡಿ ಬೇರೆ ಮಾಡ್ತಾರೆ. ಆನಲ ఆయన ನಂಬಿಕೆ ಇರ್ತದೆ. ಗುರುಮಠ ಕಡಪುಡ್ದು ಕೊಡ್ತೆ ಓಪೆಂದು పోతే ಓಡೆ పోతే ಇಂಚ పోతుంది ಹೆಂಗ್ ಹೋಗ್ತದೆ. ಆನಲ ಓಲೆ ಮಾಡಿ ಓಲೆಗಂತ ಬರೆಯಂತ ದಾದ ವಿಷಯ. ದಾದ ವಿಚಾರಣೆ ಒಕ್ಕರೆ ತೂನಗ ಬೇತೆ ಇಲ್ಲದ ಸಂಬಂಧದ ಬಾವಿಗೆ ದಾದ ಮರಣವಲ್ಲೇ ಅಪ್ಪ ಓಲೆನ ಬರೆದು ಕಡಪುಡ್ದು ಎನ್ನ ಮೆತ್ತು ದಾಳಿ ಮತ್ತೊಂದಿಲ್ಲಿ ಯಾನಿ ಏನು ಎಂಚ ವಿಚಾರ ನನ್ನೆಲ್ಲ ತಿಳಿದ ಪೋತನು ಬತ್ತಿನ ಎದುರಿಸೋಡು ಲಡಾಯಿ. ಸಾರದ ಬಂಡಲ ತಾರೀಕು ಬೋಪುಜಿ ಜನಮಂಡಲ ಸೇರ್ಸಾದ ಈ ಪುಚ್ಚೋಡಿ ಗುಡುಗ ಒಂದು ಮಂಡದ ಆಸೆಗೆ ಆರು ಬರ್ಪತ್ತ ನನ್ನ ಸಾರದ ಬಂಡ್ರೆ ಇಜ್ಜಿ ಪೆಟ್ಟೆ ಮಾಡ್ದು ನಿನ್ನ ಕೈಕಾರು ಬಂದುದು ಎಲ್ಲ ಊರಿಗೂ ಪತಂಬೋದು ಬೆಚ್ಚ ನೀರು ಕಾಯ್ತದೆ ನೀ ಪೇ ಮಾಡ್ಕೋ. ನಿನ್ನ ಬೆಚ್ಚ ನೀರು. ಸಂಬಂಧದ ಸೂಪುರ್ನು ಅವೇ ಯಾನೆ ಯಕ್ಷಣ ಅಂದ್ರೆ ನಿಕ್ಕಿ ಏತು ಸರಿ ನೋಡಿ ಏತು ಜನ ಏತು ಜನ ಈ ಓಲವನ್ನು ಕಡೆ ಬರೆದು ಕಡೆ ಕುಡಿಯ ಏರಿಯಾ ಬೊಕ ಬೊಕ ಎಂಕೇರಿ ನಿನ್ನ ಸಿಕ್ಕಮೇರು ಕಾಣುತ್ತಿದ್ರು. ಅಂದೆಯೋ ಎಂಕ ಗೊತ್ತುಂಟಿ ಓಲೆ ಮಾಡೋದು ಓಲೆ ಗಂತು ಬರಿಯೇ ಅವು ನಿನ್ನೆ ಮಣ್ಣು ವಿಚಾರ ಹೆಂಗೆ తెలియ ಬರ್ತುಂಡು ಆತ ಮಣ್ಣಡೆ ಮನ್ಪದ ಗುಲ್ವನೆ ನಿಂದನೆ ಈ ಮಾಡೂರ್ದ ಯತಿರಾಜ ಏರಿ. ಮೇನ ಶಕ್ತಿ ಎಂಚಿನ ಸಾಮರ್ಥ್ಯ ಎಂಚಿಂತ ತೆರಿಪೋಡೋಣ ಅಂಕದ ಬಲಕು ಈ ಬೈದತ್ತ ಕತ್ತಿ ಕತ್ತಿ ತಾಗಾದು ಯಾನಿ ಏರು ಈ ಏರಂದು ತೊಲಿಪಾದು ಕೊರ್ಪೆ. ಶಕ್ತಿ. ಹಾ. ಈ ಹೆಣ್ಣಿನ ಧರ್ಮದೈವನ. ಯಾನು ಧರ್ಮದೈವನ ಬಕೊಂಜ. ನಿನ್ನ ಶಕ್ತಿ ಇಲ್ಲ, ಧರ್ಮ ಅಲ್ಲ, ಯಾರು ತಾನಿ ತಂದನ ತಂದನೋ ತಂದಾನಿನೋ ತಂದನೋ ತಾನಿ ತಂದನ ತಂದನೋ ತಾನಿ ತಂದನೋ ತಂದನಾನೋ. ತೆಲಿಪುವಲಿ ನಲಿಪುವಲಿ ತೆಲಿಪುವಲಿ ನಲಿಪುವಲಿ ತೆಲಿಪುವಲಿ ನಲಿಪುವಲಿ ಪುಲಿಪುವಲಿ ತೆಲಿಪುವಲಿ ನಲಿಪುವಲಿ ಮಾಧುವಲಿ ತೆಲಿಪುವಲಿ ನಲಿಪುವಲಿ ಗುಲಿಪುವಲಿ ಗುಲಿಪುವಲಿ ಬಾಸು ಸಾವುದುಲೈದುಂಡು ಪೊರ್ಲ ಐಸಿರ ಹುಟ್ಟು ಸಾವು ಹುಟ್ಟು ಸಾವುದುಲೈದುಂಡು ಪೊರ್ಲ ಐಸಿರ ಬೆಟ್ಟಿಲಡೈದಾಯಿ ಬೆಟ್ಟಿಲಡೈದಾಯಿ ಮೂಲು ಪೂರನಶ್ವರ ಮೂಲು ಪೂರ ನಶ್ವರ. ನಾಲು ದಿನದ ಬಾಳ್ವಿಡುಂಟು ನಿಖಲೆ ಮಚ್ಚರ ನಾಲು ದಿನದ ನಾಲು ದಿನದ ನಾಲು ದಿನದ ಬಾಳ್ವಿಡುಂಟು ನಿಖಲೆ ಮಚ್ಚರ ಸಾಲು ಮೇಲು ಕೀಳಿ ಪೂರ ಮದುವೆ ಮೂರು ಪೂರ. ಅಯ್ಯೋ ದೇವರೇ, ಅಂದಪ್ಪ, ಯಾನು ಮರ್ಲೇದಿ ಅಂದಪ್ಪ, ಈ ಲಾವಣ್ಯ ಮರ್ಲೇದಿ ಅಂದ ದೇವರೇ. ತೂಪ್ರಗದ ಕಣ್ಣದ ದೃಷ್ಟಿ ಯಾನು ಮರ್ಲೇದಿ, ಪರ್ರಗದ ನಾಲೈಡಿ ಯಾನು ಮರ್ಲೇದಿ, ಯಾನೊಂದಿ ಮರ್ಲೇದಿ, ಈ ಊರೇ ಇಂಕ್ ಮರ್ಲೇದಿನ ಪಟ್ಟ ಕಟ್ಟಣಪ್ಪ ದೇವರೇ. ಅಯ್ಯೋ ಅಯ್ಯೋ, ಯಾನು ಮರ್ಲೇದಿ ಅಂದು. ಅಯ್ಯೋ, ಯಾನು ಭೂಮಿನ ಮಿಂಚಿನ ಕೊಟ್ಟು ಅದು ಹುಟ್ಟಿದವು ತಪ್ಪ, ಯಾನು ಪಟ್ಟಣ ಯಾನು ಹುಟ್ಟಿದವು ತಪ್ಪ, ಎಂಕ್ ಭೂಮಿನ ಮಿಂಚಿನ ಬದುಕುನ ಯೋಗ್ಯತೆ ಇಚ್ಚ. ಅಯ್ಯೋ ದೇವರೇ, ಯಾನು ಬಾ ಜನ್ಮಡು ದಾದ ಅಲ್ಲೇ ಬರ್ತೀಗ ದೇವರೇ, ಏನನ್ನ ಮರ್ಲೇದಿ ಬರ್ತಿದ್ದಾರೆ. ಅಯ್ಯೋ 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 ದೇವರೇ. ಈ ಸಾಧನೆ ಕೊಂಡ ಜೋಕರು ಮಾತ್ರ ಕಲೆದಕ್ಕುವೆ ಬೇರೆ ಮತ್ತೆ ಬೇರೆ ಈ ಸಾಧನೆ ಹೋದು ಅಮ್ಮ ಅಕ್ಕ ಈ ಗಿರಟ್ಟು ನುಪ್ಪುಕೊರ್ಲೆ ಎಂಕೊತಿ ಪಟ್ಟು ನೀರು ಕೊರలేదు ಅನ್ನ ಏ ಲೈಕ್ ನೀರು ಕೊರಪುಜಿ ಯಾನ್ ಮರಲೇದಿ ಅಲ ಮರಲೇದಿ ಬತ್ತಲ್ಲ ಕೊಲಲಕ್ಕಲೆ ಇರಲೇದು ಬಂದ್ಬೇರಿ. ನಾನು பொண்ணு பொண்ணாது பொண்ணு நகலுக்கு என்ன தெரியும்டா? ಒಂಜಿ ಕಲಿಗೆ ಇಟ್ಟೆ ಮನಸ್ಸು ದೇವೇರೆ ಕೊರ್ಚರೆ ಪಾ ಕೊರ್ಚರೆ. ಈ ಸಾಧನೆ ನನ್ನ ಪೋಪೆಂದು ಬತ್ತಂಡ ಅಲೆ ಬತ್ತರೆ ನಾಲ್ಕು ಜನ ಜವನಿ. என்ன மரியாதை பேரு, என்ன மரியாதை பேரு, ಎರಡು ಮರ್ಯಾದೆ ಬದುಕ್ಯಾರ ಬಿಡು ಪೂಜೆರಪ್ಪ. ಆಗ್ಲಿಕ್ಕೆ ಪಲ್ಲೆ ಸಂಗಡಿ ಇಚ್ಛೆರ ಮರ್ಲೇದಿಲ್ಲ ಆವ. ಆಗ್ಲೆಲ್ಲ ಜೀವದ ಚಟ ತೀರಿಸವನಿರೆ ಮರ್ಲೇದಿಲ್ಲ ಆವ ಕೊರ್ಲೇದಿಲ್ಲ ಆವತ್ತ. ಅಯ್ಯೋ ಅಯ್ಯೋ, ಎನ್ನ ಬರಣೆ ಈ ಸಾಧನೆ ಬರ್ತಂಡ. ಏಯ್ ಗಲಾಟೆ, ಏ ಪೆಟ್ಟಮ್ಮೆ ಹೆಂಗ್ ಗೊತ್ತಾಂಡಿ? ಗಲಾಟೆ ಪೆಟ್ಟಾದ ಭೂಮಿ ಬೋಡದು, ಬದುಕಿಗೆ ಬೋಡದು, ಸೌಂಗ್ ಬದುಕು ಬೋಡದು ಗಲಾಟೆ ಆತ. ಏ ಜೀವನ ಹೋಗ್ಯ ಓ ಓ ಲೈಚಿ ದೇವರ ಕೊಟ್ಟ ಜೀವನ ಪೂಂಜಿದಿನಯ ನಾಲ್ಕು ದಿನಯ ಹುಟ್ಟಿರೆ ಬದುಕಿರ ಸೈಯರೆ ಒಂದೆಟ್ಟು ಏರೆಗಿಲ ಓಲ ಶಾಶ್ವತ ಅತ್ತೆಯ ಯಾನೆ ಎನ್ನ ಯಾನೆ ಎನ್ನ. ಏ ಭೂಮಿಗೆ ಕೊಡದ ಬದುಕಿಗೆ ಕೊಡದ ಗಲಾಟೆ ಸ್ವಾರ್ಥಿಲೆ ಮರ್ಲೇ ನಿಗ್ಲು ಮಾತಿರ್ಲ ಬರ್ಲಿ ಊಟಗಳ ಬರ್ಲಿ. ಈ ಲಾವಣ್ಯ ಗೋಲು ಮಾತ್ರ ಸರಿತಲ್ಲಪ್ಪ, ಮೊಲು ಮಾತ್ರ ಸರಿತ. ಏಯ್ ಗೊತ್ತಾಂಡಿ ಓ ಅಲ್ಪಂಜಿ ಬಾರೆ ಕಾಯಿಲೆ ಮಾಡ್ತಿದ್ಯಾ? ಅವು ಎಣ್ಣವು, ಅವು ಎಣ್ಣವು, ಅವು ಬಾರೆ ಕಾಯಿಲೆ ಮಾಡ್ಲಿ ಅತ್ತು ಈ ಕಾಯಿಲೆ ಮಾಡ್ತೀನಿ ಕಲ್ವಾ. ಏಯ್ ಓ ಅಲ್ಪಂಜಿ ಬೊಗ್ಗಿ ಗಿಂದಿದ್ದೀಯ ಯಾನೆ ಎಣ್ಣವು ಎಂಕ್ ಅವು ಬೊಗ್ಗಿ ಗಿಂದಿದ್ದೀರ ಅತ್ತು ಈ ಗಿಂದಿದ್ದೀನಿ ಹಣೆ ಬರಗೆಟ್ಟರೆಯ. ಓ ದೇವರೇ ಎಟ್ಟೆಡು ಬದುಕಲೆಯ ದಾರಿ ನಡೆ ಮಲ್ತೊಂದು ಸಾಯ್ಪಾರೆ ಸೈ ನಗರ್ಲ ಓಲಕೊಂಡು ಪುದಿಯರ ತಾನೆ ಯಾನ ಬರಲಿದೆಯಾ? ಏಯ್ ನಿಕ್ಕೊತ್ತುಂಡ ಈ ಲಾವಣ್ಯ తెలిపు అలి, ఈ లావణ్ಯ పులిపు అలియా. తెలుపువలి మెలకువలి మాటు మల్లలి తెలుపువలి మెలకువలి పులిపువలి పులిపువలి తెలుపువలి మెలకువలి పులిపువలి తెలుపువలి మెలకువలి మాటు మల్లలి మాటు మల్లలి తాని తగాడే తల్లరే